ಮಾತಾ ತುಳುವ ಬಂಧುಲೆಗ್ಲ ಗುರುಮೂರ್ತಿನ ನಮಸ್ಕಾರಗಳು. ಪಂಚಮ ವೇದ ಪಂಡದ ಪುದರ್ ಪಡೆಯಿನ ಮಾಮಲ್ಲ ಗ್ರಂಥ ಭಗವದ್ಗೀತೆ. ಇನ್ನಿತ ನಮ್ಮ ಬದುಕಡು ನಮ್ಮ ಪ್ರತಿಪಜ್ಜನ್ನ ನಮ್ಮ ತಾದಿ ತಪ್ಪನ್ ಲೆಕ್ಕ ನಡಪೊಂದು ಪೋಪಣ ಒಂಜಿ ಶಕ್ತಿ ಇತ್ತಿಂದ ಅವು ಭಗವದ್ಗೀತೆಗೆ ಮಾತ್ರ. ಈ ಭಗವದ್ಗೀತೆಯನ್ನು ನಮ್ಮ ಅಪ್ಪೆ ಭಾಷೆದಕ್ಕೆ ಎಂಚ ಏತ್ ಪೊರ್ಲಕ್ಕೆ ಅಂದು ಬಂದಿದೆ. ನಮ್ಮ ಸಂಸ್ಥೆ ಐಲೇಸ ಕೃಷ್ಣ ಪಂಥದ ಮಾಮಲ್ಲ ಸಂಸ್ಥೆ ಇಸ್ಕೋ ಅಂದೊಟ್ಟಿಗೂ ಕೈ ಸೇರೊಂದು ತುಳುವ ಜಾಲ್ದ ಕೃಷ್ಣ ಪಾರ್ದನ ಪಂಪನೊಂಜಿ ಹೊಸ ರೀತಿಯ ಕಾರ್ಯಕ್ರಮವನ್ನು ಮತ್ತೊಂದುಂಡು. ಒಂದೇ ತಿಂಗಳದ ಜೂನ್ ತಿಂಗಳದ 13ನೇ ತಾರೀಕದ ಐತಾರ ಬೈಯಗೆ 7 ಕಾಲೆ ಮುಟ್ಟ ದಿನೋಲ ಶುಕ್ರವಾರ ಮುಟ್ಟ ಉಂಡು ಈ ಕಾರ್ಯಕ್ರಮ. ಮಾತೆರ್ಲ ಸೇರೋಡು ಪಂಡದು ನಮ್ಮ ಭಿನ್ನ ತೊಂದುಲ್ಲ. ನಮ್ಮ ಊರ್ದ ಕೃಷ್ಣದಾಸರಾಯಿನ ಶ್ರೀ ಶ್ರೀ ಪ್ರಸಾದೇಶ್ವರ ಕೃಷ್ಣದಾಸರು ಈ ಕಾರ್ಯಕ್ರಮವನ್ನು ನಡಪಡುಕೋದೊಂದುಲ್ಲೇರು. ನಮ್ಮ ಮಾತಾ ಸೇರಿದು ಈ ಕಾರ್ಯಕ್ರಮ ಪೊರ್ಲ ಅವರು ಪಂಡದು ಮಾತೆರಲ್ಲ ಭಿನ್ನ.